ಪಿಂಗಾರ ಕಲಾ ತಂಡದ ಹೊಸ ನಾಟಕದ ಶೀರ್ಷಿಕೆ ಬಿಡುಗಡೆ ರಂಗಭೂಮಿಡೋರಿ ರಂಗಭೂಷಣೆಗೆ ಕಟ್ಟಿಕೂಟದ ಐಸಿರ ತುಳುನಾಡುದ ರಂಗದಿಡ್ಡಿಡು ಅರಳುದುಂತುಂಡು ಪಿಂಗಾರ ಉಡಲಗೂಡುಡು ತೆಲಿಕೆ ದೈಸಿರಿ ಮೂಡ್ದು ಬರ್ಪಿನ ಈಶ್ವರ ನಮ್ಮ ಊರುದ ಕಲಾ ಚಾವಡಿಡು ಅರಳುದುಂತುಂಡು ಪಿಂಗಾರ ಸುರು ಪೂಜೆ ಪಡೆಪಿ ಗಣಪನ ಭಕ್ತಿ ಗದ್ದಿಗೆಗು ಶರಣಾದು ಬ್ರಹ್ಮದೇವರೇ ಉಡಲು ಧರಸಿ ಆ ಶಾರದಾಂಬೆಗು ಕೈ ಮುಗಿದು ಬೆದ್ರ ಸೀಮೆದ ಆಂಜನೇಯಗು ಊರು ಕಾಪಿನ ಮಾರಿಯಮ್ಮಗು ಸಾರ ಸೊಲ್ಮೆನು ಸಲ್ಲ ಒಂದು ಬೆದ್ರದೈ ಕೂಟ ನಮ್ಮ ಪೆರ್ಮೆದ ಪಿಂಗಾರ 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 ಪ್ರಸಾದ್ ನಾಟಕ ಮಲ್ದ ಆಯ್ತಾ ಇನಿ ಶೀರ್ಷಿಕೆನು ನಮ್ಮ ಮಾತೆರ್ಲ ಮಿತ್ತಿತ್ತಿನ ಗಣ್ಯರು ಅವೇನು ಬಿಡುಗಡೆ ಮಾಡ್ತಾರೆ ಒಳ್ಳೆಯರು ನಾಟಕದ ಶೀರ್ಷಿಕೆ ಐತೆ ಲೋಕಾರ್ಪಣೆ ಮಾಡ್ತಿಲ್ಲ ಕತ್ತಲದ ಗುಡ್ಡೆಡು ಉಮೆತ್ತ ತೂರಾಯರ ಸುರುವಾಂಡು ಮರ್ಕೊಲಿ ಮರ್ಲು ಕಟ್ಟಿನ ಪಾಪಿಗೆ ಬಡುತ್ತ ಪೆಟ್ಟು ಬೂರ್ದಾಂಡು ಕದಂಬ ಕದಂಬ ರಂಗಭೂಮಿಡೋರಿ ರಂಗಭೂಷಣೆಗೆ ಕಟ್ಟಿಕೂಟದ ಐಸಿರ ತುಳುನಾಡುದ ರಂಗದಿಡ್ಡಿಡು ಅರಳುದುಂತುಂಡು ಪಿಂಗಾರ ಉಡಲಗೂಡುಡು ತೆಲಿಕೆ ದೈಸಿರಿ ಮೂಡ್ದು ಬರ್ಪಿನ ಈಶ್ವರ ನಮ್ಮ ಊರುದ ಕಲಾ ಚಾವಡಿಡು ಅರಳುದುಂತುಂಡು ಪಿಂಗಾರ ಸುರು ಪೂಜೆ ಪಡೆಪಿ ಗಣಪನ ಭಕ್ತಿ ಗದ್ದಿಗೆಗು ಶರಣಾದು ಬ್ರಹ್ಮದೇವರೇ ಇನಿ ಒಂಜಿ ಹೊಸ ನಾಟಕ ಪಿಂಗಾರ ಕಲಾವಿದರು ನೆತ್ತಾರಿಟ್ಟು ಕದಂಬ ಬನ್ಪಿನ ಒಂಜಿ ಹೊಸ ನಾಟಕನು ಇನಿ ಉದ್ಘಾಟನೆ ಮಲ್ಪನೆ ಅವಕಾಶ ಮಲ್ಕೊಡ್ತೀರ ಅಂಚೆ ಮಾತ ಹೆಂಗು ಸೇರಿ ಉದ್ಘಾಟನೆ ಮಲ್ದ ಈ ನಾಟಕ ಭಾರಿ ಎಡ್ಡೆ ಆಪನು ಒಂದು ಇತ್ತಿನ ಧೈರ್ಯ ಅಂದ ಅವನ ಆಯ್ತಾ ಮುಂದಕ್ಕೆ ಏನೇ ಪುದರ್ಕೆ ಏನೇ ಖುಷಿ ಅವ್ ನಾಟಕ ಎಡ್ಡೆ ಆಪನು ಒಂದು ಇಡೀ ಊರುಡು ಮಲ್ಲ ಕಲಾವಿದ ಆದಾರು ಮೂರ್ದು ವೈದ್ಯರು ಆಯ್ಕೆ ಎಂಕಲ ಊರ್ದ ಜನಕಲ ಪರವಾದ ಆರೆಗೆ ಅಭಿನಂದನೆ ಸಲ್ಲಿಸಾವ ಅವತ್ತಂದೆ ಇನಿ ಖಾಲಿ 10 ಊರುಡು ಪಿಂಗಾರ ಕಲಾವಿದರು ಅತನ ಮಣಿಕೋಟೆ ಬ್ಯಾಗಿಲಂದಪ್ತು ಆಯ್ತ ಒಟ್ಟಿಗೂ ಮಣಿನೊಟ್ಟಿಗೂ ಎಂಕಲ ಗ್ರಾಮದಲ ಪುದರ್ 10 ಊರಿಗೂ ಇನಿ ಪಸರಿಸನುಂಡು ಅಂಚ ಅದು ಪಿಂಗಾರ ಕಲಾವಿದರ ಪೂರಾ ಟೀಮ್ ದಕ್ಲಿಗ್ಲ ಅಂಚನೆ ಆಯ್ತ ನೇತೃತ್ವ ವಹಿಸಿನಂಚಿನ ಮಣಿಗ್ಲ ಎಂಕಲ ಊರದ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸಾವರೆಯಾನು ಇಚ್ಛೆ ಪಡೆ ಬಂದಲೆ ಅಂಡ ಇನಿತ ದಿನೋಡು ಇನ್ಯಾರ ಒರಂಬನೆ ಪ್ರಯೋಗ ಪಂಡ ಕದಂಬರೆಂಚ ಈ ರಾಜ್ಯನು ಅಂಚೆನೆ ನಮ್ಮ ಒಂದೇನು ಕರ್ನ ಆಳ್ದೇರ ಅಂಚೆನೆ ಈ ಕದಂಬ ಬಂತು ಶೀರ್ಷಿಕೆ ಇನಿ ತುಡರು ಪುತ್ತಾವನ ಮೂಲಕ ಈ ವೇದಿಕೆಡು ಉದಿಪನಾಡು ಅಂಚೆನೆ ಮಾತ ಹಿರಿಯ ಕಲಾವಿದರು ಹಿರಿಯರು ಪೂರ ಅವೆನು ಸೇರಿದು ಆ ಶೀರ್ಷಿಕೆನು ಒಂಜಿ ಸಿನಿಮಾ ರೀತಿದು ಎಂಗಳೊಂಜಿ ಸಿನಿಮಾ ಮೂರ್ತ ಮಲ್ಪನಂಡ ಇಂಚೆನೆ ಒಂಜಿ ವೇದಿಕೆ ಸೃಷ್ಟಿ ಮಾಡ್ತದೆ ಅಲ್ಪ ಸೃಷ್ಟಿಗೆ ಈ ಪೋಸ್ಟರ್ ಮೋಷನ್ ಪೋಸ್ಟರ್ ಪೂರ ಬುಡ್ಗಡ ಬಲ್ಪು ಅಂಚೆ ಇನಿ ರಂಗಭೂಮಿಡ ಒಂಜಿ ಪ್ರಥಮ ಅಂದೆ ಪನಲ್ಲಿ ಇನಿ ಕದಂಬ ಬಂತು ಒಂಜಿ ಅದ್ಭುತವಾಯಿನ ವಿಭಿನ್ನವಾಯಿನ ಒಂಚಿನ ಒಂಜಿ ಶೀರ್ಷಿಕೆನು ಈಗ ಮಾತೆರ್ನ ಒಂಜಿ ಆ ಮಾಮಯ್ಯ ದೇವರನ್ನ ವೀರಮಾರುತಿ ದೇವರನ್ನ ಕೃಪಾ ಕಟಾಕ್ಷಡು ಮಾತೆರ್ಲವೇನು ಬಿಡುಗಡೆ ಮಲ್ತ ಅಂದರೆ ಇದು ಸಂತೋಷದಾದ ಬಂಡ ಪಿಂಗಾರ ಇದು ನಾನು ಪಿಂಗಾರದ ಬಗ್ಗೆ ಮಾತ್ರ ಬಂತೆ ಬೇತೆ ಆ ತಂಡದ ಬಗ್ಗೆ ಎಲ್ಲ ಪನ್ಪುಜಿ ಮಸ್ತ್ ತಂಡ ಇಡ್ಪೋತೆ ಗೊತ್ತುಂಟು ಹಿಂಗೆ ಪಾತ್ರ ಮಂತದು ಪೂರ ಅಂಡ ಪಿಂಗಾರದ ಬಗ್ಗೆ ಪನ್ನೋಡ ಒಂಜಿ ಇಲ್ಲಡೆ ಎಂಕ್ಲೆಂಚಲ್ಲ ಅಂಚೆ ಭಾರಿ ಖುಷಿ ಇಟ್ಟುಪ್ಪ ಎಂಕ್ ಏತೋ ತಂಡಲ ಹಿಡ್ಬೋದು ಆ್ಯಕ್ಟ್ ಮಂತಂಡಲ್ಲ ಪಿಂಗಾರಾಗ ಬರ್ಕೊಂಡು ಬಂಡ ದಾದಾನ ಒಂಜಿ ಸಂತೋಷ ಒಂಜಿ ಭಾರಿ ಪೊರ್ಲುದ ರೀತಿಡು ಫಿಲ್ಮ್ ಅಪಿಲಕ್ಕನ್ನೇ ಒಂಜಿ ಬಿಡುಗಡೆ ಮಲ್ತಿರ ಇತ್ತ ಒಂದೇನು ಆ ನಾಟಕ ಯಶಸ್ವಿ ಆವಡು ಆ ಅಪ್ಪೆ ಆದಿಶಕ್ತಿ ಅಂಚನೆ ಕಲಾ ಮತ್ತು ಶಾರದೆ ಮಾತ ಐಕ್ ಅನುಗ್ರಹ ಕೊರ್ದು ಕಲಾವಿದರಿಕ್ಲೆ ನಾಲಾಯ್ಡು ಮಾತ ಆ ನಾಟಕದ ಡೈಲಾಗ್ಸ್ ಆವಡು ಆ ಪ್ರಾಕ್ಟೀಸ್ ಆವಡು ಪೂರ ಪುರ್ಲುಡು ಮಲ್ತೊಂದು ಆ ನಾಟಕನ ಉತ್ತುಂಗಕ್ಕೆ ನೋಡು ಒಂದು ಏನು ಆಶೀರ್ವಾದ ದೇವರ ಮಾತು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮುಲ್ಪ ಆವೊಂದುಂಡು ಕದಂಬ ಪನ್ಪುನ ನಾಟಕದ ಟೈಟಲ್ ಬಿಡುಗಡೆ ಆತಂಡು ಪ್ರೇಕ್ಷಕರೇ
ಅಂಚೆನೆ ಕಲಾ ಅಭಿಮಾನಿಲೆ ಒಂಜಿ ಯಕ್ಷಗಾನದ ತಂಡ ಕಟ್ಟೋಡು ದಂಡ 45 ಜನ ಬೋಡು. ಅಂಚೆನೆ ಒಂಜಿ ನಾಟಕದ ತಂಡ ಕಟ್ಟೋಡು ದಂಡಲ ಒಂಜಿ ಕನಿಷ್ಠ 30 ಜನ ಅಂಡಲ ಬೋಡು. ಒವೇ ಒಂಜಿ ತಂಡದ ಗುರ್ಕರಗಿತ್ತಿನ ಒಂಜಿ ಬೇಜಾರು ಅವು ಏತು ಉಂಡು ಪಂಡ ಅವು ಅನುಭವಿಸೈನಾಗ ಮಾತ್ರ ಗೊತ್ತು. ನಮ್ಮ ನಾಟಕ ತೂಪ 2 ಗಂಟೆದ ನಾಟಕ ತೂದು ಬಂಜಿ ನಿಲ್ಕೆ ತೇಲ್ತದ ಮನಸ್ಸಿಡ್ ಬುಲ್ತದ ನಮ್ಮ ಪೋಪ ಆಂಡ ಯಾನು ಕೆಲವು ದಿಕ್ಕಟ್ಟು ಮಸ್ತ್ ಜನಕ್ಕೂ ಬಂದೆ ಇಂಚ ಬಂಡ ನಿಖಲು ನಾಟಕ ತೂಪು ನತ್ತ ಆ ನಾಟಕದ ಉಲಾಯಿ ನಿಖಲು ಪೊಗ್ಗೋಡು ಇಜ್ಜಿಂದಂಡ ಆಪುಜಿ ಒವೇ ಒಂಜಿ ಪಾತ್ರಲ ಒಂಜಿ ಸೀನ್ ತೂದು ನಾಟಕ ಇಡ್ಡೆಜ್ಜಿ ಆ ಪಂಡೊಂದು ಸೀದಾ ಪೋಪೇರು ಅಂಚತ್ತು ನಿಖಲ್ಡ ಕೈ ಮುಗಿದು ಯಾನು ಕೇರ್ ನೈತೆ ಬತ್ತು ನಕಲಲ್ಲ ನಿಖಲು ಪೋದು ಪನ್ಪು ನಕಲ ನಿಖಲು ಪನೋಡು ನಾಟಕದ ಪ್ರತಿ ಸೀನುಲ್ಲ ತೂವೋಡು ಅಂಚಂಡ ಮಾತ್ರ ನಂಗೆ ನಾಟಕ ಎಡ್ಡೆ ಆತನಂದು ಪನ್ಪ ಗೊತ್ತಾಪುಂಡು.